ప్యాకింగ్ అవుతుంది ముందు పూరా ఏన ఫ్రెండ్ ఒక ముందు పూరా ಮೇಡ್ರು ಐತಿ ನೀರಂತೆ ಪೋಪಿನ್ ಫಾಯಿನ್ ಐ ಅಲ್ಪರ್ದು ಕನ್ಪುನಿ ಮುಲ್ಪರ್ದು ಮುಲ್ಕೊನ್ಪಿನಿ ಮಸಾಲಾ ಪೊಡಿ ನೀ ಮುಲ್ಪಲ ತಿಂಡಿ ಅರ್ಧ ದಪ್ಪರಜ್ಜಿ ಚಿನ್ನ ಮಮ್ಮಿ ಆನ್ ಪೂರಾ ಕನ್ನಡ ತೂದಿಪ್ಪಯೆ ಕಂಚಲ ಕನ್ನಡ ತೂದಿದೆ ನತುಲ ಕಾನದ ಹೌದಾ ಅವು ಎಂದದೊಂದು ಜಾಯಿನ್ ಒಂದೇ ದಿನ ನಂಗೆ ಇಂಜ ಪ್ಯಾಕಿಂಗ್ ಮಂತ್ ಕಡಪದರ ಬ್ಯಾಂಗ್ಳೂರಿಗೆ ಬ್ಯಾಂಗ್ಳೂರ್ ಅತ್ತ ಬ್ಯಾಂಗ್ಳೂರ್ ನಿಗಲಿಕ್ಕುಜಾ ಮೂಲ ದಿಕ್ಕಲ್ಲಿ ಕಾಸ್ಟ್ಲಿ ಐಸ್ಕ್ರೀಮ್ ದೇವಸ್ಥಾನ ಮಾಡ ಇತ್ತಿನ ಊರು ಉಂಟಲ್ಲ ಅಂದಿ ಇಂಚಿನ ತೊಲೈ ಬಂದು ದಿಲ್ಲಿ ಆನಂದ ದಿಲ್ಲಿ ಲೇಬಲ್ ದೇಯ್ದು ಇಜ್ಜಿ ಒಂದು ದೇಯ್ದೆ ಅವಿನ್ ಫುಲ್ ಓಪನ್ ಡ್ರೆಸ್ ಪ್ಯಾಕ್ ಮನ್ಪುನ ತೂತಾರು ಒಂಜಿ ಸುರ್ಕೇಸ್ ತಿಂಡಿ ಪ್ಯಾಕ್ ಮನ್ಪುನ ತೂತಾರ ನಮ್ಮ ಪುಟ್ಟಣ್ಣಗೆ ಪೂರ ಮಸಾಲೆ ಗಿಸಲ ಅಲ್ಪದ ಓಲ ಇಜ್ಜಿ ಮುಲ್ಪಾತ್ಲೆ ಕಡ್ಬಿಡ್ರು ಪೂರ ಓನ್ಲಿ ಫುಡ್ ಆಯ್ತುಲಾಗೆ ಅವು ಉಜಿರೆ ಹಿಡ್ದು ಕಂದಿನಿ ಬನಾನಾ ಚಿಪ್ಸ್ ಅವು ಮಮ್ಮಿನ ಫ್ರೆಂಡ್ ಅಲ್ಲಿ ಆರ್ಡರ್ ಮಾಡಿ ಆಯ್ತು ಬಕ್ಕ ಅಲ್ಲಿಗೆ ಒಂದು 5 ಪ್ಯಾಕೆಟ್ ಬಕ್ಕ ಪುಟ್ಟಾಗ ಒಂದು 5 ಪ್ಯಾಕೆಟ್ ಪುಟ್ಟಾಗ ವೆರೈಟಿ ಆಫ್ ಚಿಪ್ಸ್ ಉಂಟು ಸ್ವಲ್ಪ ಪೂರ ನಮ್ಮ ಅಕ್ಕ ತೂಪಿಂತುಲೆ ಒಂದು ದಾದ ಮೇಲೆ ಇದು ಪತ್ತೊಂದು ಕುಲ್ದೆ ಒರಿಯೇ ತಿಂಪೇನ ಇಟ್ಲ ಅಂದು ಗಣೇಶ್ ಅಂತೂ ವೆಯ್ಟ್ ತೋಂದುಲ್ಲೇರು ಜಿಮ್ ದಾರ್ ಬತ್ತೀರು ಅಂಚ ತಿರುಪುನದು ವೆಯ್ಟ್ ಇದು ಅವು ಎನ್ನ ಕೆಪಾಸಿಟಿ 25 kg ಎನರ್ಜಿ ಏತುಂಡು ವೆಯ್ಟ್ ಸೊ ಇಂಕ ನಾ ಪುಟ್ಟನ್ನ ಪ್ಯಾಕಿಂಗ್ ಮಾತಾಂಡು ಪಾಪ ನಾನು 8 ಗಂಟೆಗೆ ಪೋಪಿನಿ 10 ಗಂಟೆ కదా 1 ಗಂಟೆಗೆ ಪೋಪಿನಿ ರಾತ್ರಿ ಸೊ ಇದ ಪ್ಯಾಕ್ ಮತ್ತೆ ಪೂರ ರೆಡಿ ಮಂದಿರ್ ತುಲೆ ಮುಲ್ಪ ಬ್ಯಾಗ್ ಪ್ಯಾಕಿಂಗ್ ಮಾತಾಡ್ತಂದ್ರೆ ಪುಟ್ಟ ಬೇಜಾರ ಪುಟ್ಟು ಪುಟ್ಟ ಪೂಚಿ ಪುಟ್ಟ ನಮ್ಮ ತೆಲುಗು ಪೋಚಿ ಪುಟ್ಟ ನಿನ್ನ ಸಾಲ ಬುರ್ರ ಯಾನ್ ಗೊತ್ತ ಅಲ್ಲ ಅಮ್ಮಿ ಕೊರ್ಪಲ್ ಸಾಲ ಅಯ್ಯೋ ಯಾನಿ ಬೇಕಾರತ್ತೆ ಲೋನ್ ಪುರ ಅಮ್ಮಿ ಕಟ್ತಲ್ಲಿ ಬೆನ್ಪಿನಿ ಸಾಲಜ್ಜಿ ದಾಲ ಬೆನ್ಪಿನ ಮಲ್ಲ ಮಲ್ಲ ಡ್ರೀಮ್ ಉಂಡಿಗೆ ಐಕೈ ಪೋಪಿನಿಗೆ ಬೆನ್ಪಿನಿಗೆ ಮೈಸೂರ್ದಾರ್ ಉಜಿರೆದಾರ್ ಅಂಚ ನಮ್ಮ ಪ್ಯಾಕಿಂಗ್ ಪೂರ ಎಂಕುಲಿತ್ತೆ ನನ್ನ ಒಪಿನಿಯನ್ ಕೇಳೋಂಗಿಲ್ಲ ಬಿಕಾಸ್ ಆರ್ ಈ ಟೈಮ್ ಲೈಕ್ 1 ಮಂತ್ ನಮ್ಮ ಕುಡ್ಲಡ ಅವಡೆ ನಮ್ಮ ಬ್ಯಾಂಗ್ಳೂರ್ ಗಾದ ಬತ್ತದಾಗ ಆರ್ ಉಜಿರೆ ಬ್ಯಾಂಗ್ಳೂರ್ ಬಂದು ತಿರ್ಕೊಂಡಿರ್ತೇವೆ ಸೊ ಅರ್ಧ ಕೇಳ್ದಾರ್ನ ಎಕ್ಸ್ಪೀರಿಯನ್ಸ್ ಎಂಚ ಉಂಡು ಎಂಚ ಅಂಡು ಒಂಜಿ ತಿಂಗೋಲಿತ್ತೆ ವಾಪಸ್ ಪೋನಗಾರ್ನ ಫೀಲಿಂಗ್ಸ್ ಎಂಚ ಉಂಡು ಅದು ನಿನ್ನ ಒಪಿನಿಯನ್ ಕುಡ್ಲದ ಎಕ್ಸ್ಪೀರಿಯನ್ಸ್ ಬಂದೆ ಒಪಿನಿಯನ್ ಬಂದೆ ಕುಡ್ಲಡ ಎಂಚ ಎಕ್ಸ್ಪೀರಿಯನ್ಸ್ ಮಾಮಿನೊಟ್ಟಿಗೆ ಲಾಗ್ ಮಂತ್ರಿಗೆ ಎಂಚ ಪರ ಎಕ್ಸ್ಪೀರಿಯನ್ಸ್ ಆಂಡ್ ಎಂಚ ಖುಷಿ ಆಂಡ್ ದಾದ ಇರೋಜಿ ಒಪಿನಿಯನ್ ಪಲ್ಲೆ ಕೂಡ್ ಬರ್ತದೆ ವಾಪಸ್ ಹೋಗಿಲ್ಲ ರತೆ ಒಪಿನಿಯನ್ ಸರ್ ಇಂಗ್ಲು ಮಸ್ತ್ ಜೋಳಿ ಬಂದವ ಎಂಜಾಯ್ಮೆಂಟ್ ಬಂದ ಆಡಲ ಹಸ್ಯ ಬತ್ತಿಗೆ ಮೇನೊಂಜಿ ಅರ್ಷೆ ಮಾರೆ ಆಲ್ಕೇನು ನೂಕು ಎಂಕನ ಇಲ್ಲ ಬತ್ತಿದ್ದು ಎಂತ ಅಂಚತ್ತ ಕುಡ್ಲಾಡ್ರೆ ಅಲ್ಪ ಕುಡ್ಲ
ಹರ್ಷನೊಟ್ಟಿಗೆ ತಿರ್ಗಿ ನಾ ಇಡೀ ದಿನ. ಬರೀ ಬೈದಿನಿ ಊರಿಗೆ ಹರ್ಷ ಸೊ ಹರ್ಷ ಅಂತ ಬಂದಿಲ್ಲ ಹರ್ಷರಿ ಒಳ್ಪೆತ್ತಿನ ನೆಕ್ಸ್ಟ್ ಆಯ್ತು ಹರ್ಷನೇ ಮದುವೆ ಅನ್ಕೊಂಡು ರಪ್ಪ ಕಮೆಂಟ್ ಬಾಕ್ಸ್ ಬತ್ತು ಕಮೆಂಟ್ ಮನ್ಕುಲೆ ಹರ್ಷರೆ ಇತ್ತೆ ಪನ್ನ ಎಕ್ಸ್ಪೀರಿಯನ್ಸ್ ಐತೆ ಮಾಮಿನೊಟ್ಟಿಗೆ ಲಾಗ್ ಬಂದ್ರೆ ಇಂಚಾಂಡ್ ಐಟಿ ಮಸ್ತ್ ಫ್ಯಾನ್ಸ್ ಆತಿರುತ್ತೆ ಯೂಟ್ಯೂಬ್ ಸೊ ಅಕ್ಲಿಗೆ ಪೂರ ದಾದ ಬರೋಣ ಲಾಸ್ಟ್ ಇಯರ್ ಕತಾರ್ ಹೋಗಿ ಬೊಕ್ಕ ಕತಾರ್ ದಿಗ್ಲೆಗೂ ವಿಡಿಯೋ ಕಾಲ್ ಮನ್ಕು ಫನ್ ಪರತ್ತೆ ಇತ್ತೆ ಡೈರೆಕ್ಟ್ ಆಗಿ ಬಂದಿ ದಾದಂಡಲ್ಲ ಒಂಜಿ 4 ಗಂಟೆಗೆ ದಾದ ಅತ್ತಾಯ್ಜಿ ಅನೊಂಜಿ ಗಂಟೆ ಬಾಕಿ ಮಾವಿನೊಟ್ಟಿಗೆ ಲಾಗ್ ಬಂದ್ರೆ ಇಂಚಾಂಡ್ ಮಸ್ತ್ ಜಾಲಿ ಮಂತೆ ಮಸ್ತ್ ಎಂಜಾಯ್ ಮಂತೆ ಒಂಜಿ ದಿಮ್ಮಲಾಂಡು ಬರ್ತದೆ ನನ್ನ ಬೋಪುಣಿ ನಾನಂತರ ಅಪ್ಪಜಿ ನೀವೇ ಜೀವನವೇ ಜೀವಿದ್ದೆ ಮಸ್ತ್ ಫ್ಯಾನ್ಸ್ ಉಳ್ಳೆ ಅಕ್ಲಿ ಪೂರ ದಾದ ಬರೋದಿಲ್ಲ ಅಕ್ಲೆ ಪೂರ ಇಂಚಿನ ಎಂಕಲ ವಿಡಿಯೋ ತಗೊಂಡಿಪ್ಲಿ ಏನ್ ಬರ್ಪೆ ಕೊಡೋಲ್ಲ ಎಂಟರ್ಟೈನ್ಮೆಂಟ್ ಬರೆ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಮಜಾ ಇದು ಕಾಮಿಡಿ ಟೈಮ್ ಅವಿ ಜಾವಿ ಯಾವ ಪ್ರಮೋಷನ್ ಅವಿ ಜಾವಿ ಸೊ ಇರೆಗಿತ್ತೆ ಬೇಜಾರಾವನು ಮಾಮಿ ಗುಡ್ದು ಪೋನಾಗ ಸರಿ ಎಂಚಿನ ಒಂಜಿ ಎಮೋಷನಲ್ ಮಂತೆ ನೋಡ್ಬಿಡಿ ಮೈಕ್ ಮತ್ತೆ ನೋಡ್ಬಿಡಿ ಮಾರೆ ಮೂಕುದಲ್ಲ ಇವ ನೋಡ್ತಿ ಅಮ್ಮಿ ಅಲ್ಪತ್ತಲ್ಲ ನಿನ್ನ ಗಾಡ್ರೇಜ್ ಓಪನ್ ಆತಂದು ಪರ್ಫ್ಯೂಮ್ ಮಸ್ತ್ ಜಾಲಿ ಬಂತ ಬಳೆ ಬಳೆ ಇನ್ನಿ ಅವು ಹೆಂಗಲ್ಲ ಅದಕ್ಕೆ ಗೊತ್ತಾವಂದಿದ್ದಾರಂದು ವಿಷಯ ಮಸ್ತ್ ಜಾಲಿ ಬಂತ ಮಸ್ತ್ ತಿರ್ಗಿಯ ಮಸ್ತ್ ಎಂಜಾಯ್ ಬಂತ ಮತ್ತೆ ಮಾವಿನಕಾಡಿತ್ತೆ ಒಂದು ಹೋಗ್ತಿದ್ದಿ ಮಾವಿನ ಇಲ್ಲಲ್ಲ ಏನಿಲ್ಲ ಅಲ್ಲಿ ಮೂಲೆ ಇರ್ತೀವಿ ಸೊ ಇದು 1 ಮಂತ್ ವೇಸ್ಟ್ ಬಂತಾರ ನಾಡಿ ಮಸ್ತ್ ಖುಷಿ ಆಗಿ ಈ ಸಲ ಒಂದು ವೇಸ್ಟ್ ಆಗಿ ಲಾಸ್ ಅಲ್ಲ ಸೊ ಇರ್ ನನ ಐತೆ ದೋಹಾಗ ಪೋಂಡ ಇರು ವಾಪಸ್ ಏಪ ಬರಡುಂದಿ ಯೋಚನೆ ಮಾಡ್ತೋಲಿಲ್ಲ ಬೇಗ ಬರಡುಂದಿಲ್ಲ ಇಜಿ ಬೊಡ್ಸಪ್ಪ ಊರ ಎಂಕ ಕಲ್ಪನೆ ಕುಲ್ಲಗಾಂದಿ ಯೋಚನೆ ಮಾಡೋದು ಆ ಯೋಚನೆ ಮಾಡ್ತಾರೆ ಅಂದು 4 ವರ್ಷ ಸೊ ಆರ್ನ ಒಪಿನಿಯನ್ 4 ವರ್ಷ ಆದುಂಡು ಬಟ್ ಆರ್ ಬರ್ತಾರೆ ಅಂತ ಎನ್ನ ಪ್ರಕಾರ ಒಂದು ಆಜಿ ಮಂತ್ರಿ ರಪ್ಪ ಬರ್ತಾರೆ ಅದೇ ಪ್ಯಾಕ್ ಮಂದಿನ ಐಟಮ್ಸ್ ತು ನನಗೆ ಗೊತ್ತಾವನಿಗೆ ರಪ್ಪ ರಣ್ತಿಂಗಳ ಬರ್ತಾರೆ ಬರುವೇರು ತಿಂದ್ರ ಪ್ರಕಾರ ಇವಾಗ ಬರ್ಪೆ ಕೂಡ ಬೇಕರಿ ಮಾಡ್ರೆ ಬುದ್ಧಿ ನಡಿಗೆ ತಿಂದರೆ ಗಾಳಿ ಏಪ್ರಿಲ್ ತಂದೆ ಬರಡ್ಚಿ ಅಲ್ಲ ನಮ್ಮ ಬರೋಜಿ ಬಂದ್ಬುನು ಒಕ್ಕಡೆ ಬರ್ಪಿನಾಂಡ ಆಯ್ನೆ ಖರ್ಚು ಮಂತ್ ಬರ್ಪಿನಿ ಕಂಪಿಂದ ರಜೆ ಟೇಬಲ್ ಇರ್ ನಮ್ಮ ಬಂದೊಂದು ಲೇರು ಏಪ್ರಿಲ್ ಟೇಬಲ್ ಎಂದು ರಜೆ ತಗೊಂಡು ವೇಸ್ಟ್ ಆಗು ಸೊ ಇರ್ ನಮ್ಮನ ಪಾತ್ರ ಮೀರು ಜರು ಆರ್ ಏಪ್ರಿಲ್ ದುಮ್ಮು ಮರೆವಲ್ಲಿ ಬಂತಿರದೆ ಸೊ ಇರ್ ಅಮ್ಮನ ಪಾತ್ರ ಮೀರು ಜರು ಬರ್ಪಿ ವರ್ಷದ ರಜೆ ಈಗ ಅಪ್ಲೈ ಮಾಡ್ಬೋದು ಸೆಪ್ಟೆಂಬರ್ ರಜೆಗೆ ಅಪ್ಲೈ ಮಾಡ್ಬೋದು ಏಪಾಕಲ್ಲ ಶೆಡ್ಯೂಲ್ ಪ್ರಕಾರ ಕೊಡ್ತೇನೆ ಅಪ್ಪ ಬರ್ಕೊಂಡು ಬೇಗ ಬೇಗ ಪಾತಿರ ನಮ್ಮ ಮೊಬೈಲ್ ಮೆಮೊರಿ ಕಾರ್ಡ್ ಫುಲ್ ಹಾಕು ಎನ್ನ ಫ್ಯಾನ್ಸ್ ಕೂಡ ಬೇಜಾರ ಸೊ ಲಾಸ್ಟ್ ಒಂಜಿ ಈಗ ಫ್ಯಾನ್ಸ್ ದಾದನ ಒಂಜಿ ವರ್ಡ್ ಸ್ವೀಟ್ ಆದು ಹಾರ್ಟ್ಫುಲ್ ಆದು ನಾಲಜಿ ಸಬ್ಸ್ಕ್ರೈಬ್ ಮಾಡ್ಬ್ಲೆ ಯಾನ್ ಉಳ್ಳೆ ಬರ್ತೆ ಎಂಟರ್ಟೈನ್ ಮಾಡ್ತಾರೆ ಮಾತಾಡೆ ನಮ್ಮ ಮಾಮಿಗೆ ಸಪೋರ್ಟ್ ಮಾಡ್ಕೊಂಡು ಇಪ್ಲೆ ಥ್ಯಾಂಕ್ ಯು ನನ್ನ ಒಂಜಿ ಕುಸಿತ ಜಾಲಿ ವ್ಲಾಗ್ಸ್ ಜೈ ಎಸ್ ಜೆ ಫ್ಯಾಮಿಲಿ ನಮ್ಮ ಏಪಲ ತೆಲ್ಪವನೇ ಕಂಟೆಂಟ್ ನೋ ಎಮೋಷನ್ ನಮ್ಮ ಏಪಲ ತೆಲ್ಪವನ್ನೇ ಪುನು ಜಾಲಿ ಮಲ್ತೊಂದು ಏಪಲ ಅಂಚಾತಿ ಮಾತ ಕುಸಾಲೆದ ತೊಂದೆ ಸೀರಿಯಸ್ ಆದ ತನ್ನ ಆತೆ ಕಾಮಿಡಿ ಸೀರಿಯಸ್ ನಮ್ಮ ಏಪಲ ಚಾನೆಲ್ ಉಪ್ಪುನು ಕಾಮಿಡಿ ಬಂತಾರೆ ಕಾಮಿಡಿ ಏಪುನು ಖುಷಿ ತಿಪ್ಪುನು ತೆಲ್ಪೊಂದು ಕೊಡಿಗೆ ಜೀವನ ಒಂತೆ ಪುನು ಏಪ ಹೋಗುನು ಪುಲ್ಕನ್ ಪಂಡ್ರೆ ಅಭಿಜಿ ಕರೆಕ್ಟ್ ಖುಷಿ ತಿಪ್ಪುಡಿ ಜಾಲಿ ಪ್ಲೇ ಬೇಜಾರ್ ಮನ್ಪುನು ಕುಳ್ಳದು ಪ್ರಯೋಜನ ಇಜ್ಜಿ ಅಂಚಾತಿ ಜಾಲಿ ತಿಪ್ಪುಲಿ ಎಂಜಾಯ್ ಮನ್ಪುಲಿ ನಿಕ್ಲೆ ಎಂಚ ಕೂಡ ಅಂಚಿಪ್ಪುಲಿ ಏನೇರು ಬಂಡೇರು ಬಂದದು ಐನ್ ಪುರ ಮಂಡೇರ ತೊಂಚಿ ಎಂಚ ಬಂಡೆ ಎಂಚ ಕೂಡ ಅಂಚಿಪ್ಪುಲಿ ಲಾಸ್ಟ್ ಆದಿ ಇರ್ನ ಮಾಮಿ ಗೊಂಜಿ ದಾದ ಪನ್ನೊಂದುಲ್ಲ ಮಾಮಿ ಬಂಡ ಟಾಟಾ ಮರ್ಮಯ ಇಲ್ಲಾನೆ ಮಾಮಿನ ಜೋಕುಲು ಎಲ್ಲಿ ಆಗಿದೆ ಸೊ ಕೇಂದ್ರತೆ ಇತ್ತೆ ಈ ನ್ಯೂಸ್ ಎಂಚ
ಇಂಚ ಹೊಂಡ್ಕೊಂಡ ಆರ್ ಕಥಾದ ಖುಷಿ ಖುಷಿಯಾಗಿ ಹೋದಿಲ್ಲ ವಾಪಸ್ ಬರೋದಿಲ್ಲ ಎಂಟರ್ಟೈನ್ಮೆಂಟ್ ಬೇರೆ. ಸೊ ಕ್ಯಾಮ್ರಾಮ್ಯಾನ್ ಸಂಧ್ಯಾ ಜೊತೆ ಎಕ್ಸ್ಕ್ಲೂಸಿವ್ ನೆಕ್ಸ್ಟ್ ವ್ಲಾಗ್ಸ್. ಯಪ್ಪ ಹೆಂಗ್ ಸತ್ತೆ ಕೋರಿ ಮಿನಿಗೆ ಅಂತ ನಾನು ನಂದಿನಿದ ಮೇಜೆತ್ತೊಂದು ತಗೊಂಡಲ್ಲೇ ಶೇಷ ಸಾಯನೋಡಲ್ಲಿ ಅರೆಗೊಂಜಿ ಪೊದಿತ್ತನೇರಲ್ಲ ಕೆಲವರು ಪೊಣ್ಣು ಇಜ್ಜಿ ಬನ್ಪೇರು ಮುಲ್ಪ ನಮ್ಮ ಈ ಸೊಕ್ಕ ನಾನು ಪುನಾಗ ಒಂಜಿ ಪೊಣ್ಣು ದಿಕ್ಕಂದ. ಓಕೆ ಅಮ್ಮಿನ ಪ್ರಾಜೆಕ್ಟ್ ವರ್ಕ್ ಅವನುಂಡು ಕತ್ತರಿ ಓಪನ್ ಸೊ ನಮ್ಮ ಪಿದೈದ ಸೋಪಿನ ಪ್ಯಾಕಿಂಗ್ ಆಂಡು ವೆಯ್ಟ್ ಬರ ತೂದಾಂಡು ನೆಕ್ಸ್ಟ್ ಒಂಜಿ ವೆಯ್ಟ್ ತಗೊಂಡಿಲ್ಲ. ಸೊ ಆಕ್ಚುಲಿ ಯಾನ್ ಬೊಕ ಮಾಮಿ ಫ್ಯಾಷನ್ ಡಿಸೈನರ್ಸ್. ಸೊ ಎಂಕು ರಡ್ಜ ಡಿಸೈನ್ ಮಂತೊಂದುಲ್ಲ ಯುನೀಕ್ ಆದ. ಸೊ ಬನ್ನಿ ನೋಡೋಣ ಜನರೇ. ಅದು ಪಾಪ ಮಾರೆ ನಿಕ್ಕಡೆಗಾಲು ಹೊರ್ತಿ ತಿಕ್ಕಿ ಅಲೆ ಖುಷಿ ಆಗ್ತದೆ ದಾದ ಅಂಗಿ ತಲೆ ತುಯ್ಯಲ್ಲ ಹೋಗಿ ಧರ್ಮದ ವೇಟ್ ತಗೊಂಡಿಲ್ಲ. ಪುರ ಮನ್ಪೋರ್ ಮಾರೆ ನಿಕ್ಕು ಅಕ್ಕ ಬಿಡ್ಲಿ 17 ಕಿಲೋ ಅವು ಈ ಕೈ ಟಚ್ ಮಂತಿನ ಪುರ ಬಂದ ಪೂಜ 14 ಅಯ್ಯೋ ದೇವ್ ಟೆಕ್ನಾಲಜಿಯಾ